ಪಟ್ಟಿರನ್ನ ಜಾಗ್ರತೆ ತಪ್ಪು ಮಂತದ್ದು ಸಮರ್ಥನೆ ಕೂಡ ಬೇರೆ ಬರ್ಕೋಣ. ಇಜ್ಜಿ. ಏರನ ಬದುಕಿನ ಕೊಪ್ಪದಿಂದ ಒಂದು ಏರನ ಮಿತ್ತಿ ಈ ಮಂತದ ತಪ್ಪು ಏರನ ತರಕ್ಕೆ ಪತ್ರದಿಂದ ಅದು ಬಂದರ ಓಲೆ ಓಲದ ಉತ್ತರ ఆయన ಸತ್ಯನು ನಾಡಿಯಾನೆ ಸತ್ಯಕ್ಕೆ ಗೊತ್ತಾಗ ಓಲಿಟ್ಟಾದ ಬರದಿದ್ದೀನಿ ಯಾನು ಉಪಯೋಗ ಭಕ್ತನ ಗುಣ ನಿನ್ನ ಕೇಳಿದ್ದೇನೆ. ಏ ಅಪ್ಪನ ಬಂಗಿಡಿ ಜೊತ್ತರ ಬಾಲೆ ಪತ್ತನ ತಿಂಗಳು ಲೋಕದ ಗುಂಪು ತುಂಬುಡು. ಸತ್ಯ. ಆ ಬಾಲದ ಶರೀರದ ದೋಷ ಉಂಡ ವಾಚಾಗಡಿ ಹೆಚ್ಚಿನ ವ್ಯತ್ಯಾಸ ಉಂಟು. ತಮ್ಮನಿಗೆ ತೂಕ ಅಧಿಕಾರಗಳ ಜನ್ಮ ಕೊಡುವ ಅಪ್ಪಿಗಳ ಜನ್ಮಕ್ಕೂ ಕಾರಣದ ಅಮ್ಮನಿಗಳ ಅದು ಆ ಬಾಲದ ದೋಷಗಳ ಇದ್ದನ್ನ ಮಕ್ಕಳಿಗೆ ಸ್ಪಷ್ಟವಾದ ಗೊತ್ತಾಗ ಇಡೀ ಶರೀರದ ತೂಕ ಅಧಿಕಾರ ಅಪ್ಪನ್ನದು ಮಾತ್ರ. ಅದು ಪ್ರಾಯಮಟ್ಟದಲ್ಲಿ ಜವನ್ ಕೊಂಡಾಡಿದ ಗೊತ್ತ ಅಧಿಕಾರ ಗೊತ್ತ ಅಪ್ಪನ್ನದೇ ಪೂಜೆ. ಸರಿ. ಒಕ್ಕ ತೆರಿಮೈ ಕೈಪುತ್ರ ಖಂಡನೆ ಮಾತ್ರ ಅಂದ. ಅಂದೆ. ಐಟು ಬರೆದರೆ ಓಲದ ವಿಷಯ. ಹಾ. ನಿನ್ನ ತಿಗಲಿದ ವಾದವು ಕಪ್ಪುದು ಮಚ್ಚುಳು ನಿನ್ನ ಅಪ್ಪನ್ನು ಬರೆದರೆ ಹೋಗತ್ತು ಯಾರಾದರೂ ಆಡಕ್ಕೆ ಎಲ್ಲ ಹಿತೈಷಿ ಬರುತ್ತೆ. ಯಾನು ಉಪಯೋಗ ಮಕ್ಕಳ ಬೊಮ್ಮನೆ ಸೂರ್ಯ ಈ ಉಪಯೋಗ ಕೂಡ ನಿನ್ನ ಆನ್ಮೆಗೆ ಧಿಕ್ಕಾರ. ನನಗೆ ಬೋಡಯ ನನಗೆ ಈ ಬದುಕು ಬೋಡವನ್ನೇ ಈ ಮಕ್ಕಳ ತಪ್ಪಿಗೂ ಸಮರ್ಥನೆ ಕೊಡೋದಿಲ್ಲ ಇಚ್ ಈಲಯಮ್ಮ ಖಂಡನೆ ಕೊಡುತ್ತಿಲ್ಲ. ಮುಡ್ಚಿ. ಪಾತ್ರನ ಸಾವಿರ ಸಾವಿರ ಜನಕ್ಕಿಂತ ಎದುರು ಅಗ್ನಿ ಸಾಕ್ಷಾತ್ರಿಕೆ ಕರಿಮಣಿ ಕಟ್ಟಿದೆ. ನಮ್ಮ ಮಲ್ಲ ತಪ್ಪು ನಿನ್ನ ಪೂರ್ವಾಪರ ವಿವೇಚನೆ ತಪ್ಪದೆ ಹಾ ಮಹಾರಾಜನ ಮಕ್ಕಳು ಸಂಸ್ಕಾರ ಬರ್ತದೆ ಇನ್ನು ಬಹಳ ಸಂಗಾತಿ ಅಂತ ಅರ್ಹತೆ ಉಂಟು ಪಂಪನ ನಿಲೆಟ್ಟಿ ಎಣ್ಣಿನ ಸ್ವೀಕಾರ ಬಂದೆ ಯೋಧಗಂತೆ ಅಂತ. ಇಜ್ಜಿ. ಯೋಧನ ಮನಸ್ಸಲ್ಲಿ ತಿಳಿಯಬೇಕು. ಯೋಚನೆ ಮಾಡ್ತೀನಿ. ಯಾರು ಸ್ವಾರ್ಥ ಯಾರು ಸ್ವಾರ್ಥಕ್ಕೆ ನಾನು ಬದುಕದಿప్పుడు ಈ ಸಮಾಜಕ್ಕೋಸ್ಕರ ಈ ಜನತೆಗೋಸ್ಕರ ನನ್ನ ಬದುಕಲು ಹಾಳು ಮಾಡ್ತಾರೆ ಪ್ರಯತ್ನ ಮಾಡ್ತಾವ. ಛೀ, ಇದಕ್ಕೆ ಕಾರಣ ಪಡಿಚಿನ ಕರಿಮಣಿ ನಿನ್ನನ್ನು ಕಣ್ಣನ್ನು ಬಿಡದಿದ್ದ ಸಂಬಂಧ ಇದೆ ಕಡೆ ಸಾವಿರ ಗರುಕುಗಳ ಕಟ್ಟಡದಲ್ಲಿ ಕರಿಮಣಿ ಚೆಕ್ಕೆಯಲ್ಲಿ ಬರಬಲ್ಲ ಯಾರು ಇಂಚಿನ ಹೊಡೆದು ಬಂದ ಹಕ್ಕಿಗೆ ಕಡಿಯುವುದು. ಇಜ್ಜಿ ಅಂತ ಮುಡ್ಚಿ ತಂದೆ. ಕರಿಮಣಿ ಬಿಚ್ಚಲ ಕರಿಮಣಿ ಬಿಚ್ಚಲ. ಕರಿಮಣಿ? ಹಿಂದೆ. ಇಂಚ ಬಿಚ್ಚ ನಾವು ಸಾಧ್ಯ ಇತ್ತು. ಇಜ್ಜಿ. ಅಗ್ನಿ ಸಾಕ್ಷಿಯಾದ ಕಟ್ಟಿನಂಚಿನ ಕರಿಯಮಣಿನ ನಾಲ್ಕು ಗೋಡೆದ ನಡುಟು ಒಯ್ತಾರೆ. ಸೇರಿದ ಜನ್ಮಗಿದ್ದ ಧಿಕ್ಕಾರ ದಾನ ಬಂದೇನಿಯರು ಐತ ಮಹತ್ವ ಉಂಟು ಈಗ ದಾನೊಂದು ಗೊತ್ತುಂಟು. ಲಕ್ಷ ಗಟ್ಟಲೆ ಜಿಂಜಿನಂಚಿನ ಸಬ್ಬಿಟ್ಟು ಎಂಗಿನ ಕಟ್ಟಿನಂಚಿನ ಕರಿಯಮಣಿಯವು ಈ ಪೊರ್ತುಗಾಲಗಳನ್ನು ಒಯ್ತಾರ ಈ ಈರಾದ ಪಾತ್ರ ಮತ್ತು ಇನ್ನ ಶರೀರದಿಂದ ರಕ್ಕಸ ಈ ಪಾತ್ರನು ಎನ್ನ ಜನ್ಮಕ್ಕೆ. ನಿನ್ನ ಈ ಬುದ್ಧಿಗೆ ರಕ್ಕಸನೆ. ಈಳೊಂದು ಅಜ್ಜವ ಈಳೊಂದು ಅಜ್ಜವ ಇದಕ್ಕೆ ಸಂಡೆ. ನಮ್ಮ ಸ್ವಲ್ಪ ಮಾತಾಡ ತಪ್ಪು ಮಾತಾಡ ಎಲ್ಲ ಯೋಗ್ಯತೆ ಎಲ್ಲ ಸ್ಥಾನಮಾನ ಎಲ್ಲ ವ್ಯಕ್ತಿತ್ವ ಲೆಕ್ಕ ಚುದ್ದಿ ಮಾಡ್ಕೊಡ. ತಾಳೆ ಮಾತಾಡೋದು ತಾಳೆ ಮಾತಾಡೋದು ಯಾರು ಮಾತಾಡೋದು ಯಾರು ಮಾತಾಡೋದು ಯಾರು ಮಾತಾಡೋದು? ಜಗ್ಗಿ ಆಣಾತಿಗೆ ಬದುಕುವಂಚಿನ ಆ ಕಾರಣಗಳ ರೆಡ್ಡಿಯನ್ನು ಒಬ್ಬ ಸಮುದಾಯ ಶಿಕ್ಷೆ. ನಿಕ್ಕುಲು ರಾವು ಕೇತು ಒತ್ತು ಬರ್ತಾರೆ. ಎಲ್ಲ ಏಕಾಂತತೆ. ನಿಕ್ಕಲ್ಲ ಏಕಾಂತ ಅಮ್ಮ ಎಂಟು ದಾರಿಗೆ ಉಪದ್ರವ ಪರ ಬರ್ತಿದತ್ತು ಈ ಮಲ್ಪಿನ ಸರಿಯಾ. ನಿಕ್ಕಲಿಗೆ ಪೂರ್ವ ಯಾರು ಹಣದ ಹೋಗ್ಬಿಟ್ಟು ಕಂಡನ ಒಡೆದಿ ವಿಧೇಯವಾದ್ದು ಅಂದ ಕಣ್ಣನೆಲ ದೇವರಿಗೆ ತೂವ ಭಗವಂತನ ವಿಚಾರ ಶಾಸ್ತ್ರಗಳು ವಿರುದ್ಧ ಬರ್ತದೆ ಅಭ್ಯಸನ ಬರ್ತದೆ. ಈ ಆಕಡ ತಪ್ಪು ಮಲ್ಪುಜಿ. ತಪ್ಪು ತಪ್ಪು ಸರಿ ಬಂದರೆ ನಿಕ್ಕುಲು. ಅವಳು ಪಿರ ತಿರುಗುತ್ತಿಲ್ಲ, ಒಂದೇ ಪೆಟ್ಟಿನ ಆಕದ ಕೆರಿಯ, ಆಕದ ಕೆರಿಯ. ಅಪಶಕುನ ಬರ್ತಾರೆ. ಅಪಶಕುನ ಕುಡಿಯೋದು ನಿನ್ನ ಅನುಕೂಲ ಎಂಗಳು ಸತಿಗಿನ ಪರಿಸ್ಥಿತಿ. ಒಳ್ಳೆ ಆಕಳ ಕ್ರಮ ಒಂದೇ ಪೆಟ್ಟಿಗೆ ಜೋಬ್. ಇಂದ ಒಟ್ಟಾರೆ ಒಟ್ಟಾರೆ ಪಾತ್ರೆ ನಿಕ್ಕುಲು ಪಾತ್ರೆ ಅಂತಾಣ ಆನೆಗೆ ಆತ್ತೆತ್ತ ನಿಕ್ಕಳಿಗೆ ಇಚ್ಚಿಡಿ ಇಚ್ಚಿಡಿ ನೋಡ್ತೆ. ಒಟ್ಟಾರೆ ಪಾತ್ರೆ ಬಂದ ಒಟ್ಟಾರೆ ಹಾಕಲ್ಲ. ಒಟ್ಟಾರೆ ಹಾಕಲ್ಲ. ಅವನು ಇದೆಲ್ಲ ಸಾಕು. ಜಲ್ದಿ ಆಗ್ತದಲ್ಲ, ಅದೇ ಜಲ್ದಿ ಆಗ್ತದೆ. ಒಂದೇ ಪೆಟ್ಟಿಗೆ ಆಕದ ಕೆರಿಯ. ಎಂಟಿನ ಅಣ್ಣ. ಛೀ, ಅಲ್ಲೊಂದ. ಛೀ, ಕೈ ಸೊತ್ತೇನೆ. ಛೀ, ಹಲಿ ಎಂತಾದ ಮಾಡ್ಕೊಡಿ ಇದ್ದೆ. ಆಗ ಮಲ್ಪುನಿಂದಿನ ಅರಸುಲೆಗೆ ಗೊತ್ತಂದ ದಾನ ಆಗುತ್ತೆ. ತಾನೇ ಹೊತ್ತಿ ಇಚ್ಚಿ ಎಲ್ಲ ಬದುಕ ಮುಟ್ಟಿಡಿ ಇಚ್ಚಿ ನನಗೆಲ್ಲ ಬದುಕಿರ ಬಿಡೇರಿ. ನಾನು ಸುಮ್ ಕಣ್ಣು ಕೆಪ್ಪೇರಿ. ನಾನು ತಾದ ಮಲ್ಪಡ ಅಂತಾರ, ನಾನು ತಾದ ಮಲ್ಪಡುತ್ತೆ. ಪುನಕ್ ವ್ಯವಸ್ಥೆ ಎಂಕುಲು ಮಲ್ಪ ಆಯ್ನಾತಿ ಈ ಜಾಗ ಖಾಲಿ ಮಲ್ಪ ಮುಲ್ಪಾರ್ದೆ ಗೊತ್ತಾರವಲ್ಲಿ. ನಿಕ್ಕುಲಿಗೆ ಉಪಕಾರ ಮಲ್ಪಡ ಉಪಾಯ ಯಾರು ಮಾಡಬೇಕು? ಓದಡೆ ಉಳ್ಪಡೆ ತೋಟುಂಟಂತ, ಆ ತೋಟకు ಪಾಡ್ದು ಬಿಡಿ. ತೋಟకు ಬಾಡ್ದು ಬಿಡ್ರೆ ಎಂಚಿನ ಮೂರಂಟೇನ. ಅವನು ನೀರು ಹೆಚ್ಚು ಮಾರೆ ಓರಗೆ ಬಾರ. ಬರೀ ಹೋಗದ ಕಾರ್ಯಾರ್ಥ ಪೂಜೆ ಎಲ್ಲ ಅಂಚ ಪ್ರಚಾರ. ಅಂಚ ಪ್ರಚಾರ. ಯಾರು ನೋಡ್ತಾರೆ ಹೊಂಟ್ರೆ. ವ್ಯವಸ್ಥೆ ಮಲ್ಪುವ. ಖಂಡಿತ. ಎಂಕುಲು ವ್ಯವಸ್ಥೆ ಮಲ್ಪುವ. ಉಪಕಾರ ಬಲ್ತಾರ ನಿಕ್ಕಿನ ಎಪ್ಪಲ ಮದಪ್ಪ ನಿಕ್ಕಿನ ಮಿತ್ತಿಯಲ್ಲಿ ಕಣ್ಣು ಉಂಡೆ. ಏರೆಗ್ಲ ಗೊತ್ತಿದ್ದಂತೆಲ್ಲ ವ್ಯವಸ್ಥೆ.